ಅರಿಯದಾತ ಮಲ್ಲೆ ಹರಿವಣದಾತ ಉರುಟು ಪಣವುದಾತ ಪೊರ್ಲು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರೆಲುಗಳ ಇನ ಇತ್ತಿನಂಚಿತ್ತಿನ ಪೊರ್ಲ ತುಳುವ ನೆಲ ತೀರ್ತು ತೋಜುಂಡು ಪಂಡದೆ ಧರ್ಮದೈವ ಪಂಜುರ್ಲಿನ ಸಂದಿಡು ನಮ್ಮ ಕೇಣಬ ಬಂದುಡೆ ತುಳುವ ನೆಲ ಕಾರಣಿಕದ ನೆಲ ಅಂಚಿತ್ತಿನ ಐ ಸಂಪುಲ್ಲ ಜಾಗಿಡು ಅವೇತೋ ಕಾರಣಿಕದ ದೇವದೈವ ಸ್ಥಾನಗಳಿನ ತುಪ್ಪ ಆಯ್ತ ಪಿರವುಡು ವಿಶೇಷವಾಯಿನಂಚಿತ್ತನ ಕಾರಣಿಕದ ಕಥೆಕುಲುಲ್ಲ ಚರಿತ್ರೆಳುಲ್ಲ ಆತ ಮಾತ್ರ ತಂದೆ ಅದ್ಭುತವಾಯಿನಂಚಿತ್ತಿನ ಈ ಜಗತ್ತು ಕಟ್ಟು ನಂಚಿತ್ತಿನ ಅತ್ತಂಡ ಪ್ರಕೃತಿನ ಒರಿಪು ನಂಚಿತ್ತಿನ ಒಂದು ವಿಶಿಷ್ಟವಾಯಿನಂಚಿತ್ತಿನ ಸಂದೇಶ ಕೊರ್ಪು ನಂಚಿತ್ತಿನ ಒಂದು ಕಲೆ ನಿಲಿತ ಮಣ್ಣು ಈ ನಮ್ಮ ತುಳುವ ನೆಲ ಆದಿಕೊಂಡು ಅಂಚಿತ್ತಿನ ತುಳುವ ನೆಲತ ಕಾರಣಿಕದ ಕ್ಷೇತ್ರಗಳನ್ನ ಚರಿತ್ರೆನ ದಾಖಲು ಮಲ್ಪಡು ಆ ಮುಖೇನ ಮುಂದಿನ ದುಂಬದ ಪೀಳಿಗೆಗೆ ದಾಂಟವುಡು ಪಡೆದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ಮಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದಾಯಿತ ಮಲ್ಪುನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಿಲೆ ಕಾರ್ಯಕ್ರಮ ಇನ್ನಿತ ದಿನ ನಮ್ಮ ಬತ್ತದ ಉಂತಿನಂಚಿತ್ತಿನ ಒಂದು ಮಾಮಲ್ಲ ಕಾರಣಿಕದ ಒಂದು ಪ್ರಾಚೀನ ಕ್ಷೇತ್ರ ಪಣಂಬೂರದ ನಾಲೂರ ಪಂಜುರ್ಲಿನ ಸಾನ್ನಿಧ್ಯ ಬಲೆ ಈ ಪುಣ್ಯ ಸಾನ್ನಿಧ್ಯದ ಉಳೈಪೋಕ ಸಾನ್ನಿಧ್ಯದ ಕಲೆನಿಲೆಗಳನ್ನು ತೆರೆಯೋಣಗ ಕ್ಷೇತ್ರದ ಒಂಜಿ ಆಡಳಿತದಾರೆರಡು ನಮ್ಮ ಪುರ ಪಾತ್ರಗತೆ ಮಲ್ಪುಗ ಸತ್ಯುಳ್ನ ಅನುಗ್ರಹ ಪಡೆಕ ವೀಕ್ಷಕ ಬಂಧುಗಳು ನಮವತ್ತುಂತಿನಂಚಿತ್ತನ ಜಾಗೆ ನಾಲೂರ ಪಂಜುರ್ಲಿನ ಸಾನ್ನಿಧ್ಯ ಕನ್ನಡಡು ನಾಲ್ಕೂರ ಪಂಜುರ್ಲಿಂದ ಲೆಪ್ಪು ಬೇರೆ ಮೂಲತವಾದ ನಾಲೂರ ಪಂಜುರ್ಲಿ ಅಂಚಿನೆ ನೆಕ್ಕ ಪಣಂಬೂರ ಪಂಜುರ್ಲಿಂದಲ ಪುದರುಂಡು ಅರೆಗ್ ಆಚಾರಿ ಬುಟ್ಟಿ ಸ್ಥಾನದ ಪಂಜುರ್ಲಿಂದಲ ಪುದರುಂಡು ದಾದನೆತ್ತ ಪುದರದ ಪೆರ್ಮೆ ಕೆಂಡ ಬಾರಿ ಅದ್ಭುತ ಪಣಂಬೂರ ಬೂಡು ಬೋರ್ಮಾಡಿ ಗುತ್ತು ಪಣಂಬೂರ ಸಾರಾಲ ಪಟ್ಟೊಡ್ದು ಅಕ್ಕಜು ತಿಮ್ಮಜು ದೇವಾನು ಪಣಪುನಂಚಿತ್ತನ ಮೂಜಿ ಪಂಬದಿ ಅಡಿಕಲೇಡು ರಡ್ಡನೆ ಪಂಬದಿದೆ ಆಯ್ನಂಚಿತ್ತಿನ ತಿಮ್ಮಜುನ ಬೆರಿಪತ್ತೊಂದು ಧರ್ಮದೈವ ಪಂಜುರ್ಲಿ ಪರಂಬೂರ ಸಾರಾಳ ಪಟ್ಟೊಡ್ದು ಭಾರಿ ಪೊರ್ಲುಡು ಪಣಂಬೂರ ಬೂಡು ಬೋರ್ ಮಾಡಿ ಗುತ್ತುರ್ದು ಬರ್ಪುಣಿಗೆ ಬತ್ತಿನಂಚಿತ್ತಿನ ಧರ್ಮದೈವ ಈ ಪಣಂಬೂರದ ವ್ಯಾಪ್ತಿಗೆ ಸಂಬಂಧಪಟ್ಟನಂಚಿತ್ತಿನ ಈ ನಡಿಟ್ಟು ಆಚಾರಿ ಬುಟ್ಟಿ ಸ್ಥಾನ ಇಪ್ಪು ಆಚಾರಿ ಎರಡು ಐನ ವಿಭಾಗ ಕರ್ಬದ ಬೇಲೆದಾರೆ ಕರ್ಬೊಟ್ಟಿಗಾರೆ ಚೊಂಬುದ ಬೇಲೆದಾರೆ ಚೊಂಬೊಟ್ಟಿಗಾರೆ ಬಂಗಾರದ ಬೇಲೆದಾರೆ ಯಾರಣಿ ಮರತ ಬೇಲೆದಾರ ಮಲೆನಾಡಚ್ಚವೆ ಕರ್ಬದ ಬೇಲೆದಾರೆ ಕರ್ಬೊಟ್ಟಿಗಾರೆ ಮೂಲು ಆಚಾರಿ ಬುಟ್ಟಿ ಸ್ಥಾನ ಮಂಡ ಕರ್ಬೊಟ್ಟಿ ಸ್ಥಾನ ಒಂಜಿ ಕಾಲುಡು ಇತ್ತಂಡು ಈ ಪ್ರದೇಶಡು ಅಂಚಿತ್ತನ ನೆಲಕ್ಕೆ ಬತ್ತಾನಾಗ ಧರ್ಮದೈವ ಬತ್ತದು ಮೂಲು ಬತ್ತು ಕೊನೆ ಊರುಂಡು ವಿಶ್ವಕರ್ಮ ಸಮುದಾಯಗೆ ಅವು ಅನುಗ್ರಹ ಮಲ್ಪುಂಡು ದಾಯಕೇಂಡ ದಿಕ್ಕು ದೆಸೆ ದಾಂತಿನಂಚಿತ್ತನ ಒಂಜಿ ಪಾಪದ ಪೊಣ್ಣಗೆ ಆಶ್ರಯ ಕೊರನಂಚಿತ್ತಿನ ಒಂಜಿ ಜಾಗ ಎತ್ತಂಡ ಆಶ್ರಯ ಕೊರನಂಚಿತ್ತನ ಒಂಜಿ ಜನಾಂಗ ಎತ್ತಂಡ ಹೃದಯ ಶ್ರೀಮಂತಿಕೆದ ಒಂಜಿ ಆಚಾರ್ಯ ವಂಶ ಮೂಲು ಕೊನೆ ಊರಿನಂಚಿತ್ತನ ಪಂಜುರ್ಲಿ ಸುತ್ತ ನಾಲೂರುಗುಲ ತನ್ನ ಕಾರಣಿಕನು ತೆರಿಪವನು ಅಂಚಾಯನ ಹಿಡಿದವರ ಅವು ನಾಲೂರ ಪಂಜುರ್ಲಿ ಪಂಡದಾಪು ಈ ನಾಲೂರ ಪಂಜುರ್ಲಿಗೆ ಎನ್ಮ ಎಕರೆ 45 ಸೆನ್ಸ್ ಜಾಗೆ ಪಂಡ ಎನ್ಮರ ಎಕರೆದಾತು ಭೂಮಿ ಈ ಧರ್ಮದೈವಗಿತ್ತಂಡು ಈ ಧರ್ಮದೈವನ 10 ಜನ ಆರಾಧನೆ ಮಲ್ತೊಂದಿತ್ತೇರು ಅಂಚಿತ್ತಿನ ಕಾರಣಿಕದ ಧರ್ಮದೈವದ ಈ ಸಾನ್ನಿಧ್ಯ ಬಾರಿ ಅದ್ಭುತವಾದ ವಿಶ್ವಕರ್ಮ ಸಮುದಾಯ ಆರಾಧನೆ ಮಲ್ತೊಂದು ಬರ್ಕೊಂಡು ಈ ನಡೆದು ಧರ್ಮದೈವ ಅಣ್ಣಪ್ಪ ಪಂಜುರ್ಲಿ ಬಡಕಾಯಿದ ಮರ್ಗಿಲ್ಗೆ ಪೋದು ಬಡಕಾಯಿ ಪಂಬದಿರ ಆರಾಧನೆ ಮಲ್ಪುನಂಚೆತ್ತಿನ ಅಕಲ್ನ ಕುಟುಂಬದ ತಿರ್ಲಾಯಿನಂಚೆತ್ತನ ಪಣಂಬೂರ ಪಂಜುರ್ಲಿ ಅದು ಆರಾಧನೆ ಪಡೆಪೆರು ಅವು ಇನಿಕ್ಕಲ ಆ 14 ಜಾಗೆಡ್ ಬಡಕೈದ ಪಂಬದಿರ್ನ 14 ಜಾಗೆಡ್ಲ ಆರಾಧನೆ ಮಲ್ಪುನವಲು ಆ ಧರ್ಮದೈವಗೂ ನೇಮ ನಡಾವಳಿ ನಡಪೊಡುಂದಂಡ ನಾಲೂರ ಪಂಜುಲ್ ನಡೆ ಬತ್ತದು ವಾಮಂಚಜ್ಜಯ ಕೊರ್ದು ಆರ್ನ ಗಂಧ ಪ್ರಸಾದ ದೆತೊನಂದೆ ಅವಳ ಆರಾಧನೆ ಮಲ್ಪುನಂಚತ್ತನ ಕ್ರಮಜ್ಜಿ ಆತ ಕಾರಣಿಕದ ಪಂಜುರ್ಲಿ ನಮ್ಮ ನಾಲೂರ ಪಂಜುರ್ಲಿ ಮೂಲು ನಾಲೂರ ಪಂಜುರ್ಲಿಗೆ ವಿಶೇಷವಾದ ನೇಮ ನಡಾವಳಿ ನಡಪೊಡ್ಡ ದುಂಬು ಮುಲ್ತುರ್ದು ಪ್ರತಿಮಾ ನೆಚ್ಚಿ ಬತ್ತದು ನಾಲೂರ ಪಂಜುರ್ಲಿಗೆ ಚಾಂದ್ರಮಾನ ಯುಗಾದಿದ ದುಮ್ಮನಾನಿ ಪಂಡ ಅಮಾವಾಸ್ಯದಾನೆ ಮೂಲು ಜೋಗ ಬರ್ಪಾದು ಅವಲ ವಿಶ್ವಕರ್ಮ ಸಮುದಾಯದಾರೆ ಮೂಲು ಜೋಗಗುಂತಾರೆ ಪಾತ್ರೆಯಾದ ಜೋಗ ಬರ್ಪಾದು 6 ಜೋಗೋಡು ಬತ್ತದು ಮೂಲು ಮಾತ ವಿಶ್ವಕರ್ಮ ಸಮುದಾಯ ಬೊಕ್ಕ ಸೇರ್ದಿನಂಚತ್ತನ ರಾಜ್ಯಗೂ ಅಭಯ ಕೊರ್ದು ಯಾನ ಮುಲ್ತು ಜತ್ತದು ಅಪ್ಪೆ
ಉಳ್ಳಾಲ್ತಿನ ಬೇಟಿಗೆಯನ ಪೋಪೆ ಅತ್ತಂಡ ಅಪ್ಪೆ ಕಾಳಿಕಾಂಬೆನ ಬೇಟಿಗೆಯನ ಪೋಪೆ ಪಂಡದು ಮುಲ್ತುರ್ದು ಮಾಮಲ್ಲ ಕಾರಣಿಕೊಡು ಜೋಗೊಡು ಜತ್ತಿನಂಚೆತ್ತಿನ ಧರ್ಮದೈವ ನಾಲೂರ ಪಂಜುರ್ನೆ ಒಂಜಾತ್ ಗ್ರಾಮಸ್ಥರು ಒಂಜಾತ್ ವಿಶ್ವಕರ್ಮ ಸಮುದಾಯ ಪೂರ ಭಕ್ತರನ್ನು ಕೂಡುಪಾಡ್ಪ ಒಂದು ಪೋದು ಮುಲ್ತುರ್ದು ತೂಟೆದಾರಡೆ ಪೋಪನ ಕ್ರಮ ಪಿರಾಕಡೆ ಇತ್ತಂಡಿಗೆ ಒಂದು 700-800 ವರ್ಷ ಪಿರಾಕಡೆ ಮುಲ್ತು ಪೋದು ಹೊನ್ನ ಕಟ್ಟೆಡು ತಾನು ಅಭಯ ಕೊರ್ದು ಅವಳು ದರ್ಶನ ಬರ್ತದೆ ಜೋಗ ಬರ್ತದೆ ಬತ್ತಿನಂಚೆತ್ತನ ಭಕ್ತರಿಗೆ ಪೂರ ಅನುಗ್ರಹ ಕೊರ್ದು ಅಲ್ತಿರ್ದು ದುಂಬು ಪೋದು ಮೂಜಿ ಕಡಪುನು ಕಡತದೆ ಬೋಲೂರ ಕಟ್ಟೆಗೆ ಬರ್ತದೆ ಅವಳು ಜೋಗ ಬರ್ತದೆ ಅವಳು ಮಾತ ಭಕ್ತರಿಗಳ ಅಭಯ ಕೊರ್ದು ಆಯಿ ಬೊಕ್ಕೋ ಕಾಳಿಕಾಂಬೆ ಅಪ್ಪನ ನಡೆಕಪೋದು ಅವಳು ತಾನು ಜೋಗ ಉಂಟದು ಅವಳು ತಿರ್ತಿತ್ತಿನಂಚೆತ್ತಿನ ಗಜಮರನ ಮಿತ್ತಿಯೇರಾದು ಏರಿಕೊಡಿನ ಚಂದಮಲ್ಪಾವನಂಚೆತ್ತನ ಪಂಡ ಕೊಡಿಯೇರಾವನಂಚೆತ್ತನ ಅಧಿಕಾರದ ಮಮಲ್ಲ ಕಾರಣಿಕದ ನಾಲೂರ ಪಂಜುರ್ಲಿನ ಪುಣ್ಯ ಸಾನ್ನಿಧ್ಯಗೂ ನಮ್ಮ ಬೈದ ಅಂಚಿತ್ತಿನ ಧರ್ಮದೈವದ ಒಂಜಿ ಚರಿತ್ರೆದಾದ ಈ ನಡೆಟ್ ಧರ್ಮದೈವದ ಕಾರಣಿಕದಾದ ಧರ್ಮದೈವಗೂ ವಾರೀತಿದ ಸೇವೆಲುಳ್ಳ ಒಂದಿನ ಪೂರ ನಮ್ಮ ತೆರಿಯೋನಗ ಬಲೆ ಕ್ಷೇತ್ರಗೆ ಬತ್ತದೆ ನಮ್ಮ ಕ್ಷೇತ್ರದ ಒಂಜಿ ಸಮಿತಿದ ಕಳ್ಳ ಪಾತ್ರ ಕತೆ ಮಲ್ಪದ ಆಚಾರ್ಯ ಭಟ್ಟಿ ಸ್ಥಾನದ ಮಾಮಲ್ಲ ಕಾರಣಿಕದ ನಾಲೂರ ಪನಮೂರ ಪಂಜುರ್ಲಿಗೆ ಬಾರಿ ನಿಚ್ಚೋ ಆರಾಧನಿತ್ಯ ನಡತೊಂದುಂಡು ಸಂಕ್ರಾಂತಿ ಆರಾಧನೆ ಆ ಒಂದಿತ್ತು ನಡೀತೆ ನಿಚ್ಚೋ ನಂದಾದೀಪ ದೀದು ದೇವರ ಲೆಕ್ಕ ನಮ್ಮ ಧರ್ಮದ ಇವನು ಆರಾಧನೆ ಮಲ್ಪನಂಚಿತ್ತಿನ ಗೌರವಾನ್ವಿತ ಸದಾಶಿವ ಆಚಾರ್ಯರು ನಮ್ಮೊಟ್ಟಿಗುಳ್ಳರಿ ಹಿರಿಯರು ಆರ್ಡ ನಮ್ಮ ಪಾತ್ರೆಗತ್ತೆ ಮಲ್ಪಗ ಸದಾಶಿವಾಚಾರ್ಯರೇ ಇದನ್ನ ಆಶೀರ್ವಾದ ನಟ್ಟೊಂದುಳ್ಳ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರ ನಮ್ಮ ನಾಲೂರ ಪಂಜುರ್ಲಿ 700-800 ವರ್ಷದ ಇತಿಹಾಸ ಈ ಕ್ಷೇತ್ರಗೂ ಉಂಡು ಈ ಕ್ಷೇತ್ರದ ಧರ್ಮದ ಇವಳನ್ನ ಬಾರಿ ಪೊರ್ಲಕಂಠದ ಉತ್ಸವ ಪರ್ಬ ಚೌತಿ ಸಂಕ್ರಾಂತಿ ಇಂಚ ಈ ವಾವ ಕಟ್ಟು ಕ್ರಮಕ್ಕೂ ಪಾರಂಪರಿಕವಾದ ನಿಕುಲು ಮಲ್ತೊಂದಿಲ್ಲ ಸಾಧಾರಣ ಒಟ್ಟು ಸ್ವಲ್ಪ నుంచి ಪೂಜೆ ಮಾಡ್ತಂದ್ರೆ ಅಪ್ಪನ ಬುಧರೆ ರಾಮಾಚಾರ ನಿಂಬು ಸಂಕ್ರಮಣ ಮಾತ್ರ ಪೂಜೆ ಆಗ್ತಾಳೆ ಅದು ಬೇಕೈತೆ ಎಂಕ್ಲ ಅಂದೇಟ್ಟು ಅವ್ನ ಪ್ರಶ್ನೆಡು ಪೂನಿ ಜೀವಗಳು ದೀಪ ಜೀವಗಳು ಬಂದು ದಿನವಲ್ಲ ಬಂದು ಬಂತೇವೆ ಅದೇ ಪ್ರಕಾರ ಎಂಕ್ಲ ಮಲ್ ತಂದಿಲ್ಲ ನಿತ್ಯ ಸಂತರ್ಪಣ ಹಾಕೋದು ಸಂಕ್ರಮಣಕ್ಕೂ ಆನೆ ಮತ್ತು ಬೇರೆ ಜನಕ್ಕೆಲ್ಲ ಮಾತ್ರ ಸಂತರ್ಪಣ ಬರ್ಬೋದು ಅವೇನು ಮಹಿಳಾ ಸಮಾಜಗಳು ಪೂರ ಅಡಿಗೆ ಮತ್ತು ಹಾಕಲಿ ಮಲ್ತಂದು ಬರ್ಬೇರೆ ಬಕ್ಕ ಬೇರೆ ಬಿದ್ದ ಬರುವುದಿಲ್ಲ ಬಕ್ಕ ಎಂಕ್ಲ ಬೇವಿನ ಅವರು ನೀರುಂಡತ್ತೆ ಕೂಚೆ ನೀರು ಭಾರಿ ಒಂಜಿ ಕ್ಷೇತ್ರ ಭಾರಿ ಒಂಜಿ ಪವರ್ಫುಲ್ ಆದಿತ್ಯ ನೀರು ಭಾರಿ ಮಲ್ಲ ತೀರ್ತವು ಎಂಕ್ಲು ಸಾನೋಡು ಪೂಜೆ ಬಾರಿ ದಪ್ಪಿದಾಗ ವಾವನ್ನು ಶೀಘ್ರ ಗುಣ ಆಗ್ಬೋದು ಅವು ನಮ್ಮಿನಕ್ಲೆ ಮಾತ್ರ ಪ್ರತಿ ಸಂಕ್ರಾಂತಿ ಇತ್ತಿನ ಪ್ರತಿದಿನ ಪೂಜನೆ ಹಾಕೊಂಡು ಅನ್ನದಾನ ಹಾಕೊಂಡು ಸಂಕ್ರಾಂತಿ ಒಕ್ಕ ಬೇತೆ ಚೌತಿ ಪರ್ಬ ಇಂಚಿತನ ಚೌತಿ ಪರ್ಬ ಹಾಂ ಚೌತಿ ಪರ್ಬ ಹಾಂ ఒక వార్షిక నేమోత్సవం ಮೂಲು ಪತ್ತು ದಿನದ ಆಚರಣೆ 16 ಮೂಲು ನೇಮೋತ್ಸವ ಪಂಜುರ್ಲಿಗೆ ನಡಪುಂಡು ಪಂಜುರ್ಲಿಗೆ ನಿಗುಲು ಕೊರ್ಪುನಂಚಿತ್ತನ ವಿಶೇಷ ಪರಕೆ ಅವು ಭಾರಿ ಪ್ರೀತಿದ ಪರಕೆ ಓಮಂಚಜ್ಜೆ ಬಂಡ ಪಂಜುರ್ಲಿಗೆ ಭಾರಿ ಪ್ರೀತಿ ಭಾರಿ ಪ್ರೀತಿ ಅವೇನು ಎಂಚಿನ ಎಡ್ಡೆ ಕಾರ್ಯಕ್ರಮ ಇತ್ತನ ಮಾಧ್ಯಮ ಮಸೀದಿ ಎಡ್ಡೆ ಕಾರ್ಯಕ್ರಮದ ಮಾಮಂಚಜ್ಜೆ ಪರಕೆ ಅದೇ ಪ್ರಕಾರ ಅಕಲ ಕೆಲಸ ಮತ್ತು ಆಯ್ವಾಗ ಎಂಕ್ಲು ಪಂಪಿನಾಚೆ ಮಲ್ಲಿಗೆ ವಿಶೇಷ ಮಲ್ಲಿಗೆ ಭಾರಿ ವಿಶೇಷ ಸಂಕ್ರಮಣಕ್ಕೂ ಮಲ್ಲಿಗೆ ಕೊಂಡು ಬದುಕೋರಿ ಎಲ್ಲ ಆಯ್ತಾದ ಮಲ್ಲ ವಿಶೇಷ ಓಲೈಜಿ ಬಕ್ಕ ಪಂಚಗಜ್ಜೆ ಉಂಡು ಸಿಂಗಲ್ ಖಾಲಿ ಇರಿಗೆ ಆ ದೈವದ ಚಾಕಿರಿಗೆ ಕೊರಿಯರು ಇರ್ನ ಅಮ್ಮೇರೆ ಹಿಡ್ದು ಅತ್ತೆ ಅವು ನಿಗ್ಲಿ ಕೊರ್ಪು ನಂಚಿತ್ತನ ವಾಕ್ರಮಟ್ಟು ಕೊರಿಯರು ದರ್ಶನ ಮಲ್ತದೆ ಐತೆ ಎಂಕ್ಲಿಗೆ ಕ್ರಮ ಆ ಗಂಧ ಬುಳ್ಯದೊಟ್ಟಿಗೆ ಎಣ್ಣೆ ಕೊರ್ಪುನ ಕ್ರಮದಲ್ಲುಂಡ ಎಣ್ಣೆ ಕೊರ್ಪಿನ
ದಾಲಜಿ ದಯಗಂಡ ನಿಕುಲು ಯಜ್ಞೋಪವೀತ ಪಾಡ್ನಕಲು ಅಂಜಾನೇಟ ಹತ್ರ ಎಣ್ಣೆ ಕೊರ್ಪನ ಕ್ರಮ ಹಚ್ಚಿ ಅಮ್ಮೆರಡ್ದ ಮಗಕ್ಕೆ ಧರ್ಮ ದೈವ ಕೈ ಹೊಚ್ಚಿದ್ದು ಬುಳ್ಯ ಕೊರ್ಪನ ಕ್ರಮ ಅಜ್ಜ ಕಾಲು ಹೊಡೆದಿಂಚಲ್ಲ ನಿಕ್ಲಿಗೆ ಬೈದ ಹಾಂ ಅಂಚ ಬಾಕಿ ದೈವದಗಳೊಂಜಿ ಧೂಪದ ಬಟ್ಟೆಲ್ಲಿ ಬತ್ತುಡ್ಡೋ ಆಗ ಎಣ್ಣೆ ಕೊರ್ಪನ ಕ್ರಮ ಉಂಡು ಆಗ ಬಲ್ಲೆ ಸರಪೊಳೆ ದೀಪನ ಕ್ರಮ ಉಂಡು ಹೌದಲ್ಲಜ್ಜಿ ತಾಲಜ್ಜಿ ಇಂಚ ಆವಡು ಭಾರಿ ಪೊರ್ಲುಡು ಈ ಧರ್ಮ ದೈವಗಳನ್ನ ಚಾಕರಿ ಮಾಡ್ತಾರೆ ಸಮಸ್ತ ವೀಕ್ಷಕ ಬಂಧುಣವ ತಿರುದಿರಿಗೆ ಮಲ್ಲ ಸೊಲ್ಮೇಲೆ ಸಂದಾಯಿತ ಮಾಡ್ತಾರೆ ಒಂಜಿ ಕ್ಷೇತ್ರ ಬಾರಿ ಪೊರ್ಲುಡು ನಡಪೊಡೊಂದಂಡ ಈಗ ಆಡಳಿತಾತ್ಮಕ ವ್ಯಾನಿಂಚತ್ತನ ವ್ಯವಸ್ಥೆ ಐಟ್ ಜವಾಬ್ದಾರಿಯುತವಾದ ಅವೇನು ಬಾರಿ ಪೊರ್ಲುಡು ಕಟೊಂದು ಪೋಡ್ಡ ಕಾರ್ಯದರ್ಶಿನ ಸ್ಥಾನ ಬಾರಿ ಮಲ್ಲವು ಮುಳ್ತ 4 ಪಂಜುರ್ಲಿ ಕ್ಷೇತ್ರದ ಆಡಳಿತ ವ್ಯವಸ್ಥೆಡ್ ಕಾರ್ಯದರ್ಶಿ ಆದಿಪ್ಪುನಾರು ಅಂಚನೆ ವಿಶ್ವಕರ್ಮ ಕೋಆಪರೇಟಿವ್ ಬ್ಯಾಂಕ್ಡ್ ನಿರ್ದೇಶಕ ಆದಿಪ್ಪುನಾರು ಜಗದೀಶ್ ಆಚಾರ್ಯರು ನಮ್ಮೊಟ್ಟಿಗುಳ್ಳೇರು ಕ್ಷೇತ್ರದ ಬಗೆಟ್ ಆಡ ಒಂಜಾತ ಪಾತ್ರ ಕತೆ ಮಲ್ಪಗ ಜಗದೀಶಣ್ಣ ನಮಸ್ಕಾರ. ಸುಮಾರು 700 ವರ್ಷದಾತು ಇತಿಹಾಸ ಒಪ್ಪುನಂಚಿತ್ತಿನ ದೈವಸ್ಥಾನ ಇನಿ 4 ಪಂಜುರ್ಲಿ ಪಂಡದು ಲೆತ್ತೊಂದುತ್ತಂಡಲ್ಲ ನೆಕ್ ಮೂಲೋಡು ಬೇತೆ ಬೇತೆ ಪುದರುಲು ಇತ್ತನ್ನು ಪನ್ಪಿನೇನು ಏನೊಂದು ಬೈದ ಆಚಾರ್ಯ ಬೊಟ್ಟು ಪಂಜುರ್ಲಿ ಪಂಡದು ಪಡಂಬೂರು ಪಂಜುರ್ಲಿ ಪಂಡದು ಪನೊಂದು ತೇರು ಎಂಚಿನ ಎತ್ತನಲ್ಲ ಇನಿಕ್ 4 ಪಂಜುರ್ಲಿ ಪಂಡದು ಪ್ರಸಿದ್ಧಿ ಆಯ್ನಂಚಿನ ಕ್ಷೇತ್ರ. ಈ ಕ್ಷೇತ್ರ 4 ಪಂಜುರ್ಲಿನ ಒಟ್ಟುಡು ಕಲ್ಕುಡೆ ಕಲ್ರೊಟ್ಟಿ ಗುಳಿಗೆ ಅಂಚನೆ ನಾಗದೇವರನ ಸಾನ್ನಿಧ್ಯ ಎಲ್ಲ ಈ ಕ್ಷೇತ್ರಡು ಉಂಡು. ಈ ಕ್ಷೇತ್ರಗೂ ಸುಮಾರು 8.5 ಎಕರೆ ಜಾಗಲು ಈ ಕ್ಷೇತ್ರಗೂ ಸೇರ್ದಿತ್ತಿ ನಾವು. ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿಗೆ ಒಂಜಿ ಎಕರೆದಾತು ಜಾಗ ಬಿಡ್ತಿನ ಒಂಜಿ ದೈವಸ್ಥಾನ ಉಂಡು ಪಂಡ ಅವು 4 ಪಂಜುರ್ಲಿ ನೆಟ್ ಆಡಳಿತಡು ಎಂಕ್ಲೆ ಸೇವೆ ಮಲ್ಪನ ಎಂಕಲ್ನ ಭಾರಿ ಮಲ್ಲ ಭಾಗ್ಯ ಅಂಚನೆ ಭಾರಿ ಹೆಮ್ಮೆದ ವಿಚಾರ. ಇನಿ ವಿಶ್ವಕರ್ಮ ಸಮುದಾಯದ ಮಾತೆರ್ಲ ಸೇರೊಂದು ಮೂಲು ಆಡಳಿತ ಮಲ್ತುಂಡಲ್ಲ ಮಾತ ಸಮುದಾಯದಕಲು ಪೂರಾ ಜಾತಿದಕಲು ಮುಸ್ಲಿಮು ಕ್ರಿಶ್ಚಿಯನ್ ಮಾತೆರ್ಲ ಬತ್ತದ ಕೈ ಮುಗಿದು ಅಕಲಕಲ್ನ ಕಷ್ಟೋಲೇನು ಮುಲ್ಪ ಪಂಡದು ಐಕ್ ನಿವೃತ್ತಿನ ದೆತ್ತೊಂದು ಓತಿನಂಚಿನ ಕ್ಷೇತ್ರ. ಮಂಗಳೂರದ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನಗೂ ನೇರ ಸಂಪರ್ಕ ಬಂದಾಗ ಭೇಟಿದ ಒಂಜಿ ಕಾರ್ಯಕ್ರಮ ಅವು ಇತ್ತೆಲ್ಲ ನಡುತ್ತೊಂದುಂಡು. ಪ್ರತಿ ವರ್ಷ ಅವಳು ಯುಗಾದಿದ ಕೊಡಿಯೇರ್ನೆತ್ತ ದುಮನಾನಿ ಅಮಾವಾಸ್ಯದ ನಿಮಲ್ತುರ್ದು ಮಂಗಳೂರು ಕ್ಷೇತ್ರವು ಹೋದು ಅಲ್ತ 10 ದಿನದ ಉತ್ಸವಾದಿಲೆ ಕರಿತೊಂದು ಅಲ್ಪ ನೇಮ ಅದು ಅಲ್ತಿರ್ದು ಬತ್ತದು ಐತ ಮನದಾನಿ ಮೂಲು ನೇಮ ಆಪಿನಂಚಿತ್ತಿನ ಸಂಪ್ರದಾಯ ಇನಿಕ್ಕೆಲ್ಲ ನಡತೊಂದುಂಡು. ಕುಟ್ಲದ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನಗೂ ದುಂಬದ ಕಾಲೋಡು ನಡತೊಂದು ಪೋತಿನಂಚಿತ್ತಿನ ಪಂಜುರ್ಲಿ ಮುಲ್ತುರ್ದು ನಡತೊಂದು ಬಂದಾಗ ಪಾವಂಜದ ಸುದೇನು ದಾಂಟದು ಅಲ್ಪ ಓಡೋಡು ಸುದೆ ದಾಂಟದು ಅಲ್ತುರ್ದು ಪಕ್ಕ ಕೂಲೂಡ್ದ ಅವಂಜಿ ಸುದೇನು ದಾಂಟದು ಪಣಂಬೂರುಡು ಪೋಪಿನಂಚಿತ್ತಿನ ಪೊರ್ತುಡು ಅಲ್ಪ ಅನ್ಯ ಮತ್ತು ಏರು ಒಂತೆ ನಿಂದನೆ ಮಲ್ತೇರು ಆ ಪೊರ್ತುಡು ಅಲ್ಪ ಒಂಜಿ ಘರ್ಷಣೆಗೆ ಕಾರಣ ಅಂಡು ಅಲ್ಪ ಪಂಜುರ್ಲಿನ ಘರ್ಷಣೆಗೆ ಕಾರಣ ಅನ್ನಾಗ ಪಂಜುರ್ಲಿನ ಒಂಜಿ ಅಭಯ ಆಪುಂಡು ಅನ್ನಗ ಜನಕುಲು ಒಟ್ಟುಡು ಉತ್ತಿನಕುಲು ಮಾತೇರ್ಲ ಒಂಥರ ಉದ್ರೇಕ ಅದು ಅಲ್ಪ ಒಂಜಿ ಗಲಾಟೆ ಆಪಿನಂಚಿತ್ತಿನ ಸಂದರ್ಭ ಎದುರಾಂಡು ಅಲ್ತಿರ್ದು ಬೊಕ್ಕ ಪಂಜುರ್ಲಿನ ಅಭಯ ಆಪುಂಡು ನಿಕುಲು ಏರ್ಲ ಸಮಾಧಾನೋಡು ಉಪ್ಪುಲೆ ನೆಕ್ಕು ಬೋಡಾಪಿನ ಯಾನು ತೀರ್ಮಾನ ಯಾನು ಕೊರ್ಪೆ ಬಂಡೆ ಅಲ್ತಿರ್ದು ಬೊಕ್ಕ ಪಿರ ಬನ್ನಾಗ ಆ ಏರು ಮಾತ ನಿಂದನೆ ಮಲ್ತೇರ ಅಕಲ್ನ ಇಲ್ಲುಲು ಪೂರ ಪೊತ್ತುದು ಐತ ಬೊಲ್ಪುಡು ಪಂಜುರ್ಲಿ ಪಿರ ಬತ್ತದೆ ಪಂಪಿನ ಒಂಜಿ ಇತಿಹಾಸ ಕಥೆಲ್ಲ ಮುಲ್ಪ ಎಂಕುಲು ಏನೊಂದುಲ್ಲ ಅಲ್ತಿರ್ದು ಬೊಕ್ಕ ನಿರಂತರವಾದ ಎಂಕುಲು ಇತ್ತೆದ ಒಂದಕ್ಕೆ ವಾಹನ ಮೂಲಕ ಕಾಳಿಕಾಂಬ ಕ್ಷೇತ್ರಗೂ ಭೇಟಿ ಕೊರೊಂದುಲ್ಲ. ಪೋನಗ ಒಂಜಿ ಹೊನ್ನಕಟ್ಟೆ ಬೊಕ್ಕ ಒಂಜಿ ಸುಲ್ತಾನ್ ಬೋಳೂರು ಕಟ್ಟೆ ಈ 2 ಕಟ್ಟೆಟು ಉಂತುದು ಅಲ್ಪ ಒಂಜಿ ಭಕ್ತರಿಗೆ ಗಂಧ ಪ್ರಸಾದ ಕೊರುದು ಅಲ್ತಿರ್ದು ಬೊಕ್ಕ ಕತ್ತಲೆದ ಪೊರ್ತುಗು ಕಾಳಿಕಾಂಬ ದೇವಸ್ಥಾನಗೂ ಇತ್ತೆ ಪೋದು ಸೇರೊಂದುಲ್ಲ. ಬೊಕ್ಕ ಮೂಲು ದುಂಬು ಖಾಲಿ ಸಂಕ್ರಮಣಗೂ ಮಾತ್ರ ಪೂಜೆ ಬಾಕಿಲ್ ದೆಪ್ಪನಂಚಿತ್ತಿನ ಸಂಪ್ರದಾಯ ಎತ್ತನು ಇತ್ತೆ ಪ್ರತಿದಿನಲ ಪೂನೀರು ದೀಪುಂಡು ನಂದಾ ದೀಪ ಪೊತ್ತೊಂದುಂಡು ಕ್ಷೇತ್ರ ಅಭಿವೃದ್ಧಿ ಆತನು ಬೊಕ್ಕ ಸಂಕ್ರಮಣಗೂ ಸಂತರ್ಪಣೆ ಸೇವೆ ಕೂಡ ನಡತೊಂದುಂಡು. ಒಂದು ಮಾತ ಮುಲ್ತ ಕಾರ್ನಿಕೋಡ್ ದಾತ್ರ ಪಂಜುರ್ಲಿನ ಕಾರ್ನಿಕೋಡ್ ದಾತ್ರ ನಡತೊಂದು ಪಡೆದು ಎಂಕಲ್ ಪೂರ ತೆರಿಯಿನ ಸತ್ಯ. ಈ ಕ್ಷೇತ್ರದ ಆಡಳಿತದ ಗುರುಕಾರರಾಯನ ಚಿತ್ತನ ಜಗದೀಶ್ ಆಚಾರ್ಯರು ನಮ್ಮೊಟ್ಟಿಗುಳ್ಳರು ಕಾರ್ಯದರ್ಶಿಲ ಜಗದೀಶ್ ಆಚಾರ್ಯರು ಅಧ್ಯಕ್ಷರಲ್ಲ ಜಗದೀಶ್ ಆಚಾರ್ಯರು ಮೇರೆ ವೃತ್ತಿಡ್ ಬಂಗಾರದ
ಆಚಾರ್ಯರಾದಳ್ಳಿ ಬಂಗಾರ ಮಲ್ಪನ ತುಳ್ಳು ಪಂಡ ಯಾರಣಿ ಅಂಚಿತ್ತನ ಯಾರಣಿ ಆದಳ್ಳಿ ಅರೆಗೆ ಇನಿ ಕ್ಷೇತ್ರದ ಸತ್ಯುಳ್ನ ಆಡಳಿತ ಮಲ್ಪನ ಚಿತ್ತನ ಭಾಗ್ಯ ತೆಕ್ಕಿದಂಡು ಜಗದೀಶಣ್ಣ ಏರನೇ ಕಾರ್ಯಕ್ರಮ ಮೋಕೆಡಿಗೆ ಎತ್ಕೊಳೋದಿಲ್ಲ ನಮ್ಮ ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ಈ ಕ್ಷೇತ್ರದ ಒಂಜಿ ಆಡಳಿತದ ವ್ಯವಸ್ಥೆ ಒಂಜಿ ದೈವ ಮುಲ್ತರದ ಜೋಗಪೋದು ಕಾಳಿಕಾಂಬ ಕ್ಷೇತ್ರ ಹೋಗೋನಿಕಲ್ನ ಪೋಪುಂಡು ಪನ್ಪನ ಚಿತ್ತನ ಕತೆ ಕೇಳಪ್ಪ ನಮ್ಮ ನಡತೊಂದುಂಡು ಇತ್ತೆಲ್ಲ ಐತಾಗ ಒಂಜಿ ಕಾರಣಿಕದ ಘಟನೆದ ಬಗೆಟ್ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ತಿಳಿಬೋದು ಪಣ್ಣಂಕ್ಲು ಯುಗಾದಿದ ದುಮ್ನಾನಿ ಮಲ್ಪ ಜೋಗ ಬರ್ಪ ಮೂಜಿ 4 ಗಂಟೆ ಬರ್ತಾವೆ ಜೋಗ ಬರ್ಪದು ಕುಡ್ಲ ಕಮಿಟಿದಾಕ್ಲೇನು ಪೂರ ಬರ್ರೆ ಪಂಡ್ದು ಅಕ್ಕಲು ಸಮಿತಿದಾಕ್ಲು ಪೂರ ಇರ್ತದೆ ಮೂಲ ಜೋಗ ಬರ್ಪದು ಒಂಜಿ 10-30 ಕಾರ್ಡ್ ಒಟ್ಟಿಗೆ ಅದು ಕಾರ್ಡ್ ದುರ್ಗದಕ್ಲು ಒಂದು ಅಂಬಾಸಡರ್ ಕಾರ್ ದುಂಬೂಡ್ದಿಂಚ ಪೋಂದಿತ್ನ ಕಾರು ಆ ಅಂಬಾಸಡರ್ ಕಾರ್ಡ್ ದೈವನು ಎಂಕಲ್ ಕುಲ್ಲದು ದೇವ ಬರ್ಪದು ಕುಲ್ಲದು ಮೂಲ ಕೂಡ ಜೋಗ ಪಿರ್ಪದು ಐದಂಚೆನೆ ಹೊಣ್ಣಗಟ್ಟೆ ಹೋದ ಅವಳು ಕೂಡ ಜೋಗ ಬರ್ಪದು ಅವಳು ಕೂಡ ಬಲಿಯಾರಣ ಬರ ಮಲ್ತದೆ ಐದು ಪಕ್ಕ ಅಲ್ತಿಡ್ದು ಕೂಡ ಜೋಗ ಪಿರ್ಪದು ಐದು ಬೊಳ್ಳಾರ ಕಟ್ಟೆ ಬೊಳ್ಳಾರ ಕಟ್ಟೆ ಹೋಗ್ಬೋದು ಅವಳು ಕೂಡ ಅಂಚೆನೆ ಜೋಗ ಬರ್ಪದು ಅಲ್ಪ ಸಾಧಾರಣ ಒಂಜಿ 300-400 ಜನ ಭಕ್ತರನ್ನ ಸೇರೋರು ಅಲ್ಪದ ಹೊಣ್ಣಗಟ್ಟೆ ಅಲ್ಪ ಒಂಜಿ ಎಂಕ್ಲೆ ಗೊತ್ತಿಜ್ಜಿ ಅಲ್ತ ಅಧ್ಯಕ್ಷರೇ ಪನ್ನಿ ಮೂಲು ಒಂಜಿ ಕಲ್ಲಿತ್ತಿನ ಪಂಜುರ್ಲಿನ ಆ ಕಲ್ಲಿನ ಎಂಕುಲು ತೆಗ್ದು ಜೀರ್ಣಧನದ ತಕಾರ ಪಾಡ್ದಿತ್ತ ಐದು ಪಕ್ಕ ಎಂಕ್ಲಿಗೆ ಪುರ ನಾಗನ ಒಪ್ಪದ್ರೆ ತೋಜಂಬತ್ತಂದು ಐಕೆ ಎಂಕ್ಲು ಆ ಕಲ್ಲಿನ ಕೂಡ ಅಲ್ಪನೆ ಕೊಂಡದ್ದು ದೀತ ಅಂತ ಪಂತೇರು ಅಂಚ ಆ ಕಲ್ಲಿ ಇತ್ತೆಲ್ಲ ಎಂಕಲು ಪಂಜುರ್ಲಿ ಪೋಯಿನ ಅವೇ ಕಲ್ಲಡ ಪಂಜುರ್ಲ ಮುಗದಿದ್ದು ಅವಲೇ ಒಂದು ಜೋಗ ಬರ್ಪದು ಅವ್ರು ಮಾತಾಡಿ ಪ್ರಸಾದ ಕೊರ್ದು ಅಲ್ತು ಪಕ್ಕ ಸೀದಾ ಎಂಕಲು ಮಂಗಳೂರು ಕಾಳಿಕಾಂಬ ದೇವಸ್ಥಾನ ಬೋಪ ಜೋಗ ಪಿರ್ಪದು ಅವ್ರು ಹೋದು ಅವಳು ಕೂಡ ಅಂಚೆ ಜೋಗ ಬರ್ಪದು ಒಂದು ಸುತ್ತು ಬಲಿಯಾದು ಸಾಧಾರಣ ಒಂದು ಸುತ್ತು ಬಲಿಯಾದು ದೇವರನ್ನ ಅವಳು ಆಯ್ಕೆ ಮಲ್ತದ್ದು ಬರ್ಪ ಐದು ಪಕ್ಕ ಮನದಾನಿ ಕಾಂಡ ಕೂಡ ಕೊಡಿಯರ್ನಾಗ ಎಂಕಲು ಕೂಡ ಜೋಗ ಬರ್ಪದು ದೇವರ್ಲ ಪಕ್ಕ ಪಂಜುರ್ಲ ಒಟ್ಟಿಗೆ ಜೋಗ ಬರ್ಪದು ಭೇಟಿಯಾದು ಐದಕ್ಕ ಕೊಡಿಯರ್ನ ಒಟ್ಟಿಗೆ ಕೊಡಿಯರ್ದು ಎಂಕಲು ಸೀದಾ ಇಡೆ ಬುಡ್ದು ಬರ್ಪ ಪಕ್ಕ ಎಂಕ್ಲು ಎಲ್ಲ ಉತ್ಸವ ಮಾತ್ರ ದೇವರನ್ನ ಭೇಟಿಯವು ಐದು ಪಕ್ಕ ಕೋಲ ಮುಗಿದು ಅಲ್ತ ಕೋಲ ಮುಗಿದು ಎಂಕಲು 7-10 ಜನ ತಾನೆ 16 ಜನ ತಾನೆ ಎಂಕಲು ಕೋಲ ಹಾಕೊಂಡವಳು ಅವಳು ಕೋಲ ಆದ ಎಂಗ್ಳು ರಡ್ಡು 4 ಗಂಟೆ ಪಡ್ತನಾಗ ಭಂಡಾರ ಬತ್ತೊಂದು ಇಡೆಗೆ ಅಂಚೆನ ಬತ್ತು ಮೂಲ ಭಂಡಾರದ ಇದ್ದು ಮನದಾನಿ ಕೂಡ ಕೊಂಜಿ ದಿನ ರಜೆ ಅಂಕಲ್ ಮನದಾನಿಗಳು ಕೋಲ ಮಲ್ತದ್ದು ಮುಲ್ಪ ಮಲ್ತ ಕರ್ತೊಂದಿಲ್ಲ ಅಂಚ ಎಡ್ಡೆ ಭಕ್ತರ್ನಕ್ಲ ಸೇರೋರು ಕಾಂಡೆಲ್ಲ ಅನ್ನ ಸಂತರ್ಪಣೆ ಒಂದು ಪುರ ನಡತೊಂದು ಕಾಂಡೆಡ್ ಬೈಯಂಬಿಟ್ಟಲ್ಲ ಅಂಚೆ ಭಕ್ತರ್ನಕ್ಲ ಎಡ್ಡ ಸೇರುವೆ ಸೇರಿನಟ್ಟ ಹತ್ರ ಎಂಕ್ಲೆಗಳ ಮುಲ್ಪ ಮಾತೆರೆಗಳ ಏರೆಗಳ ಒಂದು ಕಷ್ಟ ಅಂದಿಜ್ಜಿ ಮಾತೆಗಳ ಪಂಜೂರ್ಲಿಯೇ ಪಂಡ್ಲೆತ್ಕಂಡೆ ಎಂಕ್ಲೆಗೆ ಓಕೆಂಡು ಎಂಕ್ಲೆ ಬೆರಿಸಾಯ ಕೊಡೋದು ಬರ್ಪೇನಂಚನೆ ಎಂಕ್ಲ ದೈವ 4 ಪಂಜೂರ್ಲಿ ನಿಖಲ್ನ ಈ 4 ಪಂಜೂರಿನ ಆರಾಧನೆ ಮಲ್ತೊಂದುಳ್ಳಾರೆ ಒಂದೊಂಜಿ ಭಾರಿ ಮಸ್ತ್ ಭೂಮಿ ಇತ್ತಿನ ಅಧಿಕಾರದ ದೈವ ಅಂಚಿತ್ತಿನ ಪಂಜೂರಿನ ಜೀರ್ಣೋದ್ಧಾರ ಕಮಿಟಿ ಆತನ ಆಡಳಿತ ಸಮಿತಿ ಆ ರೀತಿ ಕ್ಷೇತ್ರದ ಜೀರ್ಣೋದ್ಧಾರದ ಪರ ಸಂಕಲ್ಪ ಮಲ್ತುಳ್ಳಾರೆ ಎಂಕುಲು ಬಣ್ಣಗ ದೈವದ ಪಂಜುರ್ಲಿನ ಗುಡಿ ನಿರ್ಮಾಣದಿಂದ ದೆತ್ತದ ಶಿಲಾಮಯ ಮಲ್ಪಡೋದಿಲ್ಲ ಬಕ್ಕ ಒಂದು ಪುರ ಎಂಕ್ಲು ಭಕ್ತರನ್ನ ನೆಟ್ಟೆ ಮಲ್ತೀನಿ ಎಂಕ್ಲೆಗೆ ದೈವದ ಜೀರ್ಣೋದ್ಧಾರ ಮಲ್ಪಡೋದಲ್ಲ ಎಂಕ್ಲೆದಲ್ಲ ಅಂದರೆ ದೈವದ 12 ಸಹ ಎಂಕ್ಲೆ ಬೋಡ್ತಿನಾತ್ ಆರೆ ಒದಕ್ಕೆ ಎಂಕ್ಲೆಡ್ ದುಂಪೋದಾರು ಒದಗಿ ಸದ್ ಕೊರ್ಪೇರು ಅಂಚೆ ಹತ್ರ ಎಂಕ್ಲೆ ಇದಲ್ಲ ಈತ್ ನೆಟ್ಟು ಈತ್ ಮತ್ತು ಜೀರ್ಣೋದ್ಧಾರ ಎಂಕ್ಲೆ ಇದಲ್ಲ ಪತ್ತೇರು ಸೇರಿ ನೆಟ್ಟ ಹತ್ರ ಪೂರ ನೆಕ್ಕಲ ಎಂಕ್ಲೆ ಬೋಡ್ತಿನಾತ್ ಎಂಗ್ಲ ಪಂಜುರ್ಲಿ ಎಂಕ್ಲೆಗೆ ಸಹಾಯ ಮಲ್ತು ಕೊರ್ಪೆ ಪಣ್ಣೆಂಗೆ ಪನ್ಪೇನ್ ನಮ್ಮ ಧರ್ಮದೈವ ತಾಂಕಂಡ ತಮ್ಮಲೆ ಪೆದ್ದಂಡಪ್ಪೆ ಆಣಗ ಆಣು ಪೊಣ್ಣಗ ಪೊಣ್ಣು ಅಂಚಿತ್ತಿನ ಧರ್ಮದೈವಗೆ ವಿಶೇಷವಾಗಿ ಒಂಜು ಕಂಡೆ ತನು ಕೊರೊಂದಂಡ ಕುಟುಂಬಗೂ ತಿರ್ಲಾಯಿನ ಮಾಯಾಯಿನೆಟ್ಟ ಹತ್ರ ಆ ಇಲ್ಲದ ಯಜಮಾಂದಿ ಭಾರಿ ಪ್ರಾಮುಖ್ಯ ಅಂಚಾದು ಇನೇ 4 ಪಂಜುರ್ಲಿನ ಸಾನ್ನಿಧ್ಯೋಡ್ಲ ಅಪ್ಪೆಲ್ಲಿನ ಕೂಟ ಭಾರಿ ವಿಶೇಷವಾದ ಶ್ರದ್ಧೆಡು ಆ ಧರ್ಮದೈವದ ಸೇವೆ ಮಲ್ಪನ ಮಾತ್ರ ತಂದೆ ಧರ್ಮದೈವದ ಸೇವೆಗೆ ಎಂಚಿನ ಪೂರ ಅನುಕೂಲತೆ ಬೋಡು ಆ ಪೂರ ಅನುಕೂಲತೆಲಿನ ಆ ಒಳ್ಳಿ ಬಂಗಾರದ ವಿಷಯಡಾದಿಪ್ಪು ಅತ್ತಂಡ ಮೂಲ ಅಟ್ಟಿಲ ಅರಗಣದ ವ್ಯವಸ್ಥೆ ಆದಿಪ್ಪು ಅನ್ನದಾನದ ಹೊರತುಡು ಬಲಸುನಂಚಿತ್ತನ ವ್ಯವಸ್ಥೆ ಆದಿಪ್ಪು ಮುಲ್ತ ನಿತ್ಯ ಶುದ್ಧತೆದ ವಿಷಯ ಆದಿಪ್ಪು ಪೂರ ಆ ಧರ್ಮದೈವ ಮುಲ್ತ ಅಪ್ಪೆಲ್ಲಿನ ಕೈಟ್ ಮಲ್ಪ ಒಂದು ಬರಂದುಳ್ಳೆ ಅಕಲ್ನ ಪಾತೆರಳ ಅಂಚನೆ ಅಪ್ಪೆಲ್ಲು ಪಣಪುನೈತಿ ಆ ಪಂಜುರ್ಲಿ ಎಂಕಲ್ನ ಮಲ್ಪವೇ ಎಂಕುಲು ಮಲ್ತೊಂದುಳ್ಳ ಅಂಚಿತ್ತಿನ ಭಾರಿ ಪೊರ್ಲ ಕಂಠದ ಈ ಕೂಟಗೂ ಗಾಯತ್ರಿ ಮಹಿಳಾ ಸಮಿತಿ ಎಂದು ಪುದರದಿತ್ತೆ ಅಂಚಿತ್ತಿನ ಗಾಯತ್ರಿ ಮಹಿಳಾ ಸಮಿತಿದ ಗುರುಕಾರ್ದಿ ಸತ್ಯುಗಳ ಸತ್ಯಕ್ಕನೆ ನಮ್ಮ ಸತ್ಯಕ್ಕ ಐತ ಗುರುಕಾರ್ದಿ ಆದ ಒಳ್ಳೆಯರು ಇಡೀ ಪೌರ ಮಹಿಳಾ ಕೂಟದಕ್ಕಲು
ನೆಟ್ಟು ನಿರಂತರವಾದ ಸೇವೆ ಮಲ್ತೊಂದುಳ್ಳೇರು ಅಕ್ಲು ಪೂರ ದಾದ ಸೇವೆ ಮಲ್ತೊಂದುಳ್ಳೇರು ಅಕ್ಳನಕ್ಕೇನಗ ಅಂಕಲ್ನ ಪಂಡ ಪ್ರತಿ ಸಂಕ್ರಮಣ ಮೂಲಪಂಡ ಮಹಿಳಾ ಸಂಘ ಉಂಡು ಒಕ್ಕ ವಿಶ್ವಕರ್ಮ ಸಮಾಜ ಸೇವಾ ಸಂಘ ಯುವ ಬಳಗ ಮಾತ ಒಟ್ಟು ಸೇರೊಂದು ಪ್ರತಿ ಸಂಕ್ರಮಣ ಸಾಧಾರಣ ಒಂದು 250-300 ಜನಕ್ಕೆ ಅನ್ನ ಸಂತರ್ಪಣೆ ಸೇರ್ಕೊಂಡ ಸಂಭಾವನಾ ದಾಂತೆ ಪೂರ ಮಹಿಳಾ ಸಂಘದ ಕುಲ್ ಸೇರ್ದು ಎಂಕುಲೆ ಮಲ್ಪು ಎಂಕುಲೆ ಆಟಿಗೆ ಮಲ್ತದ ಎಂಕುಲೆ ಬಲಸು ಅಂಚ ಆಯ್ತ ಪಂಡ ಪರಕೆ ಬರ್ಕೊಂಡು ಮಲ್ಪನ ಕಾರ್ಯ ಮಾತ್ರ ಎಂಕುಲ್ ಮಲ್ಪುನ ಅಂಚ ಒಕ್ಕ ಮೂಲ ಕಲ್ರೊಟ್ಟಿಗೆ ಆಭರಣ ಪಂಜುರ್ಲಿಗೆ ಅಣಿ ಪೂರ ಒಂದು 20 kg ಅಂದಾಜಿದ ಒಂಜಿ ಬೊಳ್ಳಿ ಬಂಗಾರ ಅಂಚೆನ್ ಪಂಜುರ್ಲಿಗೆ ಕಲ್ಲ ಮಹಿಳಾ ಸಂಘ ಪೂರ ಸೇರಿದೆ ಮಹಿಳಾ ಸಂಘ ಆಡಳಿತ ಮಂಡಳಿ ವಿಶ್ವಕರ್ಮ ಯುವ ಬಳಗ ಎಂಕುಲು ಒಂದು ಪಂಪುಜ ಮಾತೆರ್ಲ ಸೇರಿದೆ ಭಕ್ತಾದಿಗಳ ಸಹಕಾರರು ದೇವರಿಗೆ ಎಂಕಲ್ ಪಂಡ ಎಂಕುಲು ದುಂಪೋಯ್ನಟ ಅಂಚ ಮಾತೆರ್ನಲ ಒಂಜಿ ಸಹಕಾರರು ಎಂಕುಲು 4 ಪಂಜುರ್ಲಿಗೆ ಕಲ್ಕುಡಾಗ್ಲ ಗುಳಿಗೆ ಐಕೆ ಬುಡಾಪುನಂಚಿ ತನ ಸೊತ್ತುಲೇನು ಯಾನಿಕಂಡಕ್ಕೆ ಏನು ನಿತನಿ ಆ ನಿಕುಲಿತೆ ಆತ ಬಳ್ಳಿ ಬಂಗಾರ ಪುರ ಕೊರಡೊಂದಂಡ ఆయన ಕಾರ್ಮಿಕ ನಡಪುಡತ್ತ ಇದ ನಿಖಿಲ ಜೀವನಡು ನಡತಿನ ಓಲ್ಲ ಘಟನೆ ಇತ್ತಂಡ ಪನೋಲಿಯ ನಿಖಿಲ ಜೀವನಡು ಪಂಡ ಎನ್ನ ಜೀವನಡೇ ನಡತನ ಕೆಲವು ಘಟನೆ ಪಂಡ ಎನ್ನ ಯಜಮಾನ್ರಿಗೆ ತುಂಬಾ ಹುಷಾರ್ದಾಂತಿನ ಟೈಮ್ ಉಡು ರಾತ್ರದ ಪೊರ್ತು ಅರಿಗು ಕೊರೋನಾ ಟೈಮ್ ಉಡು ಮಸ್ತು ಹುಷಾರಿತ್ತಿಜಿ ಆ ಟೈಮ್ ಉಡು ಯಾನು ರಾತ್ರಿಗೂ ಮೂಲ ಬತ್ತದು ಕೈ ಮುಗ್ಗಿದ್ದು ಬೋದು ಅರೆಗೆ ಪಂಡ ಆರು ಬದುಕುನ ಪಂಡ ಅಂಚ ಇತ್ತೇರಾರು ಆ ಟೈಮ್ ಉಡು ಯಾನ್ ಬತ್ತು ಕೈ ಮುಗ್ಗಿನಾಗ ಅರೇನು ಹೊರ್ತು ಕೊಡ್ತೀನ ಪರಮಾತ್ಮ ಯಾರು 4 ಪಂಜುರ್ಲಿಂದೇ ಪನೋಲಿ ಪಂಡ ಮರಣಿದ ಒಂಜಿ ಸ್ಥಿತಿ ಇಟ್ಟು ಮಾತ್ರ ಅರೆ ನಿಮ್ಗೆ ವರ್ಪರೆ ಆಯ್ಜಿ ಅದು ನನ್ನ ಜೂಕ್ಲೆ ನಡಲಿ ನಾನು ಅತಿ ಪಂಜುರ್ಲಿಡ ನಟ್ಟು ನಾತೆ ಅದೇ ಕೊರೋನಾದ ಸಂಕಷ್ಟ ಸಂದರ್ಭಡು ಜೀವಪೋಪನವೇನು ಪಂಜುರ್ಲಿ ಹೊರ್ತು ಕೊಡ್ತೆ ಅದೇ ನನ್ನೆಲ್ಲ ಎನ್ನ ಉಸುರು ಪುನಃ ಹುಟ್ಟೆ ಯಾನು ಆರ್ನ ಸೇವೆ ಮಲ್ಪೆ ಪನ್ಪಿನ ಯಾನು ಭರವಸೆ ಏನು ಪಂಡ ಆರೆಗಿ ಆರ್ನ ಪಾದ ಇಂಚ ಅಡ್ಡೆ ಮುಟ್ಟದ ಪಂತೆ ಪನ್ಪಿನ ನಿಕುಲಿತೆ ಈ ಸೇವೆ ಮಲ್ತೊಂದುಳ್ಳ ಪಂಜುರ್ಲಿನ ಈ ಸೇವೆ ಮಲ್ಪನಂಚಿತ್ತನ ಸಂದರ್ಭಡು ಮೂಲದಾಲ ಏರಿಯಾಗಳ ಸಂಭಾವನೆ ಅಂಚಿತ್ತಿನ ಎಂಕುಲಿತಿ ಫುಲ್ ಎಂಕಲ್ಲ ಮಹಿಳಾ ಸಂಘ ದುಮ್ನಾನಿ ಬತ್ತದು ಕ್ಲೀನ್ ಮಲ್ತದು ಮಾತಿರ್ಲ ತುಂಬ ಒಂಜಿ ಎಡ್ಡೆ ಮನಸ್ಸು ಎಂಕ ಪನರೆ ಆತು ಖುಷಿ ಆಪುಂಡು ಪಂಡ ಏರ್ಲ ಒಂಜಿ ಚೂರ್ಲ ಒಂಜಿ ಮನಸ್ತಾಪ ಅವಡ್ದು ಆಲದ ಅಂತ ಆತು ಖುಷಿ ಇಟ್ಟು ದುಮ್ನಾನಿ ಬತ್ತದು ಎಂಕಲ್ ಫುಲ್ ಕ್ಲೀನ್ ಮಲ್ತು ಪೋಪ ಮಾತಿರ್ಲ ಬರ್ಪೇರು ಮಹಿಳಾ ಸಂಘ ಮನದಾನಿ ಕಾಂಡ 7 ಗಂಟೆಗೆ ಮಾತ ಬತ್ತದ ಎಂಕುಲು ಅಡಿಗೆ ಮಲ್ಪುನ ಬಲಸುನ ಅವೇನು ಕೂಡ ಒತ್ತರ ದೀಪಿನ ಅಡಿಪುನ ಪೂರ ಮತ್ತು ಬಯ್ಯ ಹೋದ್ ಬಯ್ಯನಾಗ ಎಂಕಲ್ ಇಲ್ಲ 1995ನೇ ಇಸ್ವಿಡು ಎಂಕಲ್ಲ ಮಹಿಳಾ ಸಂಘ ಸ್ಥಾಪನೆ ಆತಂದು ಅದು ತಿಂಚಿ ಇಂಪುರ್ ಅವನ್ ಪೋವಂತುಂಡು ಮಹಿಳಾ ಸಂಘ ನಿಗುಲು ಮೂಲ ತಂದ ಬೇತೆ ಕಡೆ ಪೋಪ ಪಾವಂಜ ದೇವಸ್ಥಾನಗಳ ಇಂಚ ಪೋಪ ವನಸ ಬಲಸೆರೆ ಹೇಜಿ ಅಂಚೆ ಇಂಚ ಪೋಪ ದೇವಸ್ಥಾನ ಜಾತ್ರದ ಟೈಮ್ ಬ್ರಹ್ಮ ಕಲಶದ ಟೈಮ್ ಮೂಲು ಒಗ್ಗಟ್ಟಿಡು ಪೂರ ಸೇರ್ದು ವನಸ ಬಳಸನ ಕೆಲಸ ಮಾಡ್ತಾರೆ ಬಾಕಿ ಇಂಚ ಜಾತ್ರೆಗೆ ಅವರು ಪೋಪರ್ ಹೊರದು ಮೂಲು ಆಂಜನೇಯ ಸ್ವಾಮಿ ಅವಳು ಆಂಜನೇಯ ಗುಡಿ ಉಂಟು ಅವಳು ಮಹಿಳಾ ಸಂಘ ಪುರಬಹುದು ಎಂಕುಲು ಅವಳು ಅನ್ನ ಬಲಸುನ ಭಜನೆ ದಾಲ ಮಲ್ಪನ ಕ್ರಮ ಉಂಟ ಭಜನೆ ಬಂಡ ಎಂಕುಲು ಮೂಲ ಮಲ್ಪ ಮೂಲ ಮಲ್ಪರ್ ಎಂಕಲ್ನ ಅರ್ಚಕರು ಸದಾಶಿವಾಚಾರ್ಯರು ಇತ್ತೆ 83 ವರ್ಷರೆಗೆ ಸುಮಾರು 7 ವರ್ಷದ ದುಂಬು ಅರೆಗೊಂಜಿ ಹಾರ್ಟ್ದ ಸಮಸ್ಯೆ ಬತ್ತನ್ನು ಹಾರ್ಟ್ ಆಪರೇಷನ್ ಆವಡೆ ಬಂಡೇರು ಡಾಕ್ಟ್ರು ಆ ಪ್ರಕಾರ ಮಾತ ಇಲ್ಲದಕ್ಕಲು ಕಂಗಾಲ ಇರುವರ ಮೂಲ ಬತ್ತದು ಪಂಜುರ್ಲಿನ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತೇರು ಪ್ರಾರ್ಥನೆ ಮಲ್ತದು ಮನದಾನಿದ ದಿನಕ್ಕೂ ಅವು ಕ್ಯೂರ್ ಆತಂದು ಪನ್ಪಿನಂಚಿತ್ತಿನ ಒಂಜಿ ರಿಪೋರ್ಟ್ ಬತ್ತಂಡು ಮಾತೆರೆಗ್ಲ ಸಂತೋಷ ಅಂಡು ಅಂಚಿನ ಘಟನೆಲು ಮಸ್ತೋ ನಡೆದನು ಮೂಲು ಇಂಚೋಗು ಒಂಜಿ 4-5 ತಿಂಗಳು ದುಂಬು ಒಂಜಿ ಬಾಲೆಗೆ ಹುಷಾರಜ್ಜಿ ಬಾಲೆ ಪನ್ನಾಗ ಒಂಜಿ 4 ವರ್ಷದ ಪ್ರಾಯದ ಎಲ್ಲಿಯ ಬಾಲೆ ಪ್ರೈವೇಟ್ ಆಸ್ಪತ್ರೆಯಲ್ಲಿ ಇತ್ತಿನ ಕಾಸಿನ ಮಾತ ಖರ್ಚು ಮಲ್ತೊಂದು ಅಕಲು ಕಡೆ ಕಾನಾಗ ವೆಲ್ಲಾಕಡು ಕೊನೋದು ಅಡ್ಮಿಟ್ ಮಲ್ತೇರು ಅಡ್ಮಿಟ್ ಮಲ್ತದಾದ ಏರ ಪಂಡೇರು ಅಕ್ಲಿಗೆ ಪಂಜುರ್ಲಿ ನಲ್ಪ ಪೋದು ಒಂಜಿ ಪ್ರಾರ್ಥನೆ ಮಲ್ಪಲೆ ಪಂಡದು ಬಾಲ್ಯದ ಅಪ್ಪ ಅಮ್ಮ ಬತ್ತದು ಮುಲ್ಪ ಕೈ ಮುಗಿದು ಪೋಪೇರು ಕೈ ಮುಗಿದು ಪೋದು ಕೆಲವೇ ದಿನೊಟ್ಟು ಬಾಲೆ ಹುಷಾರಾದ ಬರ್ಪುಂಡು ಬಾಲೆ ಹುಷಾರಾದ ಇತ್ತೆ ಇಲ್ಲಡುಲ್ಲೇರು
ಮುಲ್ಪ ಬತ್ತದು ಎಂಕ್ಲೆ ಕೂಡ ಅವರ ತೆರಪೆಯರು ಮೂಲ ಬತ್ತು ಪ್ರಾರ್ಥನೆ ಮಲ್ತಿನಿರೋದು ಬಕ್ಕ ಎಂಕಲ್ನ ಬಾಲೆ ಹುಷಾರಾತಂದು ಎಂಕಲು ಕ್ಷೇತ್ರ ಬತ್ತದು ಎಂಕಲ್ನ ಎಲ್ಲಿಯ ಸೇವೆನ ಎಂಕಲು ಕೊರ್ಪ ಬಂಡದು ಮುರಣಿ ತೆರಪೆಯರು ಅಂಚೆನೆ ಕಳೆದು ಪೋಯಿನ ಕೈ ತತ್ತದು ಪೋಯಿನಂಚಿನ ಮಸ್ತು ಬಂಗಾರುಲು ಪಿರ ಅಕ್ಲೆಗೆ ಕೈ ಸೇರ್ದಿನಂಚಿನ ಅನೇಕ ಘಟನೆಗಳು ಈ ಜಾಗಡ್ ನಡೆತದುಂಡು ಆನಂದ ಆಚಾರ್ಯರು ಪಂಪಿನವ್ರನ್ನ ಇಲ್ಲದ ಬಂಗಾರವರ ದಕ್ಕಡು ಪೋಯಿನ ಪೊರ್ತುಡು ಎಂಕಲ್ನ ಮುಲ್ತ ಅಧ್ಯಕ್ಷರು ಬೊಕ್ಕ ಸಮಿತಿ ದಕ್ಕಲು ಅರೆಗೆ ಆಮಂತ್ರಣ ಕೊರ್ರೆಗೆ ಪೋಪೇರು ಮುಲ್ತ ನೇಮದ ಆ ಪೊರ್ತುಗು ಅಕಲು ಬಂಗಾರ ದಕ್ಕದು ಪೋತಿನ ಒಂಜಿ ವಿಷಯನ ಪನ್ಪೇರು ವಿಷಯನ ಪನ್ನಾಗ ಎಂಕಲ್ನ ಆಡಳಿತದ ಅಧ್ಯಕ್ಷರು ಬೊಕ್ಕ ಸದಸ್ಯರು ಪಂಡೇರು ಒಂಜಿ ಪಂಜುಲ್ಲಿನ ನೆನವರಿಕೆ ಮಲ್ತೊನ್ನೆ ಅಂದು ಆ ಪ್ರಕಾರ ಪಂಜುಲ್ಲಿನ ನೆನವರಿಕೆ ಮಲ್ತೇರು ಅಲ್ಪನೆ ಎಂಕಲೊಂಜಿ ಸೇವೆ ಕೊರ್ಪ ಬಂಡೇರು ಆಯ್ತಾ ಮನದಾನಿಯೇ ಆ ಬಂಗಾರ ಅಕ್ಲೆಗೆ ತಿಕ್ಕಂಡವ್ರು ಭಾರಿ ಖುಷಿಟ್ಟು ಮುಲ್ಪ ಬತ್ತದು ಒಂಜಟ್ಟಿ ಮಲ್ಲಿಗೆ ಕೊರ್ದು ಮುಲ್ಪ ಕೈ ಮುಗಿದು ಪೋಯರು ನನ್ನ ಒಂಜಿ ಅನ್ನ ಸಂತರ್ಪಣೆ ಎಲ್ಲ ಮುಲ್ ಪಂತೇರು ಅವಲ ಅಕಲ್ನ ಸೇವೆ ಅದು ನಡಪರೆ ಉಂಡು ಮೂಲು ಇಂಚಿನ ಅನೇಕ ಘಟನೆಗಳು ಕ್ಷೇತ್ರೋಡು ನಡತೊಂದುಂಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ದಾಖಲಾಪನಂಚಿತ್ತಿನ ಬಾರಿ ಪುರ್ಲ ಕಂಠದ ತುಳುನಾಡದ ಬಾರಿ ಪ್ರಾಚೀನ ದೇವಸ್ಥಾನ ದೈವಲ್ಯದ ವಜಾತ ಚರಿತ್ರೆಯನ್ನು ದಾಖಲೆ ಮಲ್ಪಡು ಅವನ್ನು ದುಂಬದ ಪೀಳಿಗೆಗೆ ದಾಂಟವಡು ಪಣದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಾರಿ ವಿಶೇಷವಾದ ದಾಖಲೀಕರಣ ಯೋಜನೆದನ್ವಯ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ಒಂದು ಶಾಶ್ವತವಾದ ದಾಖಲಾದ ಇಪ್ಪುನಂಚಿತ್ತಿನ ಇಪ್ಪರ್ಲ ಕಂಠದ ತುಳುನಾಡ ದೈವ ನಿಲಯ ಪಣಪನಂಚಿತ್ತನ ಕಾರ್ಯಕ್ರಮಡು ನಮ್ಮ ಇನಿ ಬತ್ತುಂತಿನಂಚಿತ್ತನ ಜಾಗೆ 400 ಪಂಜುರ್ಲಿನ ಆಚಾರ್ಯ ಭಟ್ಟಿ ಸ್ಥಾನದ ಸಾನ್ನಿಧ್ಯ ಬಂದುಳೆ ಮೂಲು ಬಾರಿ ವಿಶೇಷವಾದ ನಮಕ್ ಸೂರ್ಯಕುಮಾರ್ ನೆತ್ತ ಗೌರವ ಅಧ್ಯಕ್ಷರಾದ ಸೇವೆ ಮಲ್ತಿರಂದಾಂಡ ಜಗದೀಶ್ ಆಚಾರ್ಯರು ನೆತ್ತ ಅಧ್ಯಕ್ಷತೆನ ವಹಿಸೊಂದುಳ್ಳೇರು ಇಡೀ ಕೂಟ ಈ ಒಂಜಿ ಧರ್ಮದೈವದ ಸಾನ್ನಿಧ್ಯನು ವಿಶ್ವಕರ್ಮ ಸಮುದಾಯ ಮಸ್ತ್ ಬಾರ್ಕೂರದ ಹೊತ್ತಿನ ಮಂಗಳೂರುವರೆ ಮುಟ್ಟೋದ ಮಾತ ವಿಶ್ವಕರ್ಮ ಸಮುದಾಯದ ಕುಲು ಮೂಲು ವಿಶೇಷವಾದ ಧರ್ಮದೈವದ ಸೇವೆ ಮಲ್ತೊಂದುಳ್ಳೇರು ಇಡೀ ನಮ್ಮ ತುಳುನಾಡದ ವಿಶ್ವಕರ್ಮ ಸಮುದಾಯಡೆ ವಿಶ್ವಕರ್ಮ ಸಮುದಾಯಗಂದೇ ಇಪ್ಪುನಂಚಿತ್ತಿನ ಏಕೈಕ ದೈವಸ್ಥಾನ ಇತ್ತಂಡ ಅವು 400 ಪಂಜುರ್ಲಿ ಮಾತ್ರ ಬೇತೆ ದೇವಸ್ಥಾನದೊಟ್ಟಿಗೆ ದೈವಸ್ಥಾನ ಇಪ್ಪುಂಡು ಪ್ರತ್ಯೇಕವಾದ ದೈವಸ್ಥಾನ ಬಣ್ಣದ ಆರಾಧನೆ ಇಪ್ಪುನಂಚಿತ್ತನ ಕ್ಷೇತ್ರ ಇತ್ತಂಡ ಈ 400 ಪಂಜುರ್ಲಿನ ವಿಶೇಷವಾದ ಚಿತ್ತನ ಸಾನ್ನಿಧ್ಯ ಇನ್ನಿತ ದಿನ ನಮ್ಮ ಬಾರಿ ವಿಶೇಷವಾದ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವತಿರ್ದು ನಮ್ಮ ಈ ಒಂಜಿ ಸಮಿತಿದ ಗುರುಕಾರ್ಯ ನಮ್ಮ ಗೌರವ ಮಲ್ಪನಂಚಿತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯನಂಚಿತ್ತಿನ ನಾಗೇಶ್ ಕುಲಾಲ್ರು ನಮ್ಮೊಟ್ಟಿಗುಳ್ಳೇರು ರಂಗಭೂಮಿದ ಕಲಾವಿದರು ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆದ ಗುರುಕಾರರು ಸ್ವರ್ಣಕುಂಭ ವಿವಿಧೋದ್ದೇಶ ಒಂಜಿ ಸೊಸೈಟಿದ ಗುರುಕಾರರಾದಿಪ್ಪುನಾರ ಅಂಚನೆ ನಮ್ಮ ಟಿವಿದ ಗೌರವಾನ್ವಿತ ನಿರೂಪಕಿಯರು ಬೊಕ್ಕೋ ದಕ್ಷಿಣ ಕನ್ನಡ ಜಿಲ್ಲೆ ಮಾತ್ರ ತಂದೆ ವಿಶ್ವದಾದ್ಯಂತ ತುಳು ಭಾಷಾ ಸಂಸ್ಕೃತಿನ ಮೆನ್ಕೈನಂಚತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಯುವ ಪ್ರಶಸ್ತಿ ಪುರಸ್ಕೃತ ನವೀನ್ ಶೆಟ್ಟಿ ಅನ್ಮೆಮಾರು ನಮ್ಮಟ್ಟಿಗುಳ್ಳೇರು ಅಂಜನೆ ಇಡೀ ಸಮಿತಿದ ಪೂರ ಕೂಟದ ಕುಳುಲೇರು ಮುಕಲ್ನ ಸಮಕ್ಷಮಡು ಮಹಿಳಾ ಒಕ್ಕೂಟದ ಸಮಕ್ಷಮಡು ನಮ್ಮ ಜಗದೀಶ್ ಆಚಾರ್ಯರನ್ನು ಸನ್ಮಾನ ಮಲ್ಪನ ಚಿತ್ತನ ಪಡ್ತು.
ಸಹಸ್ರಮಾನ ಕಾಲಡು ಪನಮೂರ ಬೂಡ್ಲು ಬೋರ್ಮಾಡಿ ಗುತ್ತುಡು ಆರಾಧನೆ ಪಡೆಯೊಂದಿತ್ತನಂಚೆತ್ತನ ಮಮಲ್ಲ ಕಾರಣಿಕದ ಧರ್ಮದೈವ ಸಾಧಾರಣ ಒಂಜಿ ಎನ್ಮನೋದು ವರ್ಮನೋದು ವರ್ಷೋಡ್ದಿಂಚ ಈ ಒಂಜಿ ಆಚಾರ್ಯ ಬೊಟ್ಟಿ ಸ್ಥಾನ ಮೂಲು ಆರಾಧನೆ ಪಡೆದು ಮೂಲು 400 ಪಂಜುರ್ಲಿ ಪಣಪನಂಚೆತ್ತನ ಪುರಾಪುನು ಪಡೆಯಿನಂಚೆತ್ತನ ಧರ್ಮದೈವದ ಒಂಜಿ ಪೊರ್ಲ ಕಂಠದ ಸಾನ್ನಿಧ್ಯದ ಪೊಲಬನ್ನ ಮತ್ತುಯ್ಯ ಧರ್ಮದೈವ ಅಣ್ಣಪ್ಪ ಪಂಜುರ್ಲಿನ ಸಾನ್ನಿಧ್ಯ ಮಮಲ್ಲ ಪೊರ್ಲು ಪೊಲಿಗೆದ ಆರ್ನ ಕಲೆನೆಲೆ ಬೊಕ್ಕೋ ಮೂಲ 6 ತೊಜ್ಪಾಯಿನಂಚೆತ್ತನ ಕರಣಿಕೊಲು ಆತ ಮಾತ್ರ ತಂದೆ ಮುಲ್ತೋ ಆಡಳಿತಾತ್ಮಕ ವ್ಯವಸ್ಥೆ ಡಿಪ್ಪುನಕಲು ಪನ್ನ ಪಾತೆರದನ್ವಯ ಮೂಲು ಧರ್ಮದೈವದ ಒಂಜಿ ಭಾರಿ ಪೊರ್ಲ ಕಂಠದ ಬಲಿಪೋಪನಂಚೆತ್ತನ ಸಂದರ್ಭಡು ತೊಡಕು ಮಲ್ತನಕಲೆಗೆ ಹೋದ ಪಿರತಿರ್ಗೊಡ್ಡ ತಾನು ತೊಜ್ಪೈನಂಚೆತ್ತನ ಅಗ್ಗಿ ಪಾಡ್ದು ಆ ಅಗ್ಗಿದ ಬೊಲ್ಪುಡು ತಾನು ಬತ್ತನಂಚೆತ್ತನ ಕಾರ್ಣಿಕ ಒಂದೇನು ಪೂರ ತೊಜ್ಪೈನಿ ಮಾತ್ರ ತಂದೆ ಈ ಕ್ಷೇತ್ರಡು ಧರ್ಮದೈವದ ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ಮಲ್ಪನಂಚೆತ್ತಿನ ಒಂಜಿ ದೃಢವಾಯಿನಂಚೆತ್ತನ ಸಂಕಲ್ಪನು ತೆರಿಪೈನೆ ಮೂಲ ಬಾರಿ ವಿಶೇಷವಾದ ಧರ್ಮದೈವ 400 ಪಂಜುರ್ಲಿಗೆ ಮಾತ್ರ ತಂದೆ ಕಲ್ಕುಡಗ ಆರಾಧನೆ ಎತ್ತಂಡು ಸೂತ್ರಡು ಗುಳಿಗಗ ಆರಾಧನೆ ಎತ್ತಂಡು ವಿಶ್ವಕರ್ಮ ಸಮುದಾಯದ ಕುಲದೈವ ಆಯಿನಂಚೆತ್ತಿನ ವಂಶದೈವ ಆಯಿನಂಚೆತ್ತಿನ ಆ ಕಲ್ಕುಡನೊಟ್ಟಿಗೆ ತಂಗಡಿ ಕಲ್ಲುರುಟಿಲ ಉಂಡು ಪನ್ಪನವೇನೆ ತೆರೆದು ಬರ್ತದೆ ಕಲ್ಕುಡನೊಟ್ಟಿಗೆ ಕಲ್ಲುಟ್ಟಿಲ್ಲ ಆರಾಧನೆ ಮಲ್ತೊಂದು ಬರ್ತದೆ ಅಕ್ಕಲಿಗೆ ಕೋಲ ತಂಬಿಲ ಕೊರ್ಪುನಂಚೆತ್ತನ ಕ್ರಮಲ ಧರ್ಮದೈವದ ಒಂಜಿ ನೇಮದೊಟ್ಟಿಗೆ ಸಂದೈತ ಮಲ್ಪುನಂಚೆತ್ತನ ಪೊರ್ಲ ಚರಿತ್ರಿನ ಮತ್ತುಯ್ಯ ಈ ಕ್ಷೇತ್ರದ ಕಾರಣಿಕ ಏತ್ ಕೇಂಡಂಡಲ ಯಾರಂದು ನಂಬಿನ ಅಕ್ಕಲಿಗೆ ಇಂಬು ಕೊರ್ಪುನಂಚೆತ್ತನ ಒಂಜಾತ್ ನಮಕ್ ಸಂತಾನ ಪ್ರಾಪ್ತಿ ದಾಂತಿನಕ್ಲಿಗೆ ಸಂತಾನ ಪ್ರಾಪ್ತಿನ ಕೊರ್ಪುನಂಚೆತ್ತನ ಕಷ್ಟೋಡು ಬತ್ತದು ಕಣನೀರ್ದೆತ್ತ ಜೀವ ವರಿಪಿಲೆಯಿಂದ ನಟ್ಟಿ ನಡೆ ಜೀವನು ಒರ್ತು ಕಟ್ಟದ ಕಾಪಾಡಿನಂಚೆತ್ತಿನ ಮಾಮಲ್ಲ ಕಾರಣಿಕದ 400 ಪಂಜುರ್ಲಿನ ಒಂಜಿ ಕಾರಣಿಕದ ಪೊಲಬಲಿನ ತೆರೆಯೊಂಡ ವೀಕ್ಷಕ ಬಂಧುಗಳು ಇನಿತಾ ಬಾರಿ ವಿಶೇಷವಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚೆತ್ತನ ವೆಬ್ಸೈಟ್ ದಾಖಲೆ ಆಪನಂಚೆತ್ತಿನ ನಮ್ಮ ಟಿವಿಡ್ ಬಾರಿ ಅದ್ಭುತವಾದ ಪ್ರಚಾರ ಆಪನಂಚೆತ್ತಿನ ಮಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಸಂದೈತ ಮಲ್ಪನಂಚೆತ್ತನ ದೈವ ನಿಲಯ ಪಣಪನಂಚೆತ್ತನ ಕಾರ್ಯಕ್ರಮಗೂ ನಿಖಲ ಮಾತೆರ್ನಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ ಸ್ವಲ್ಪ